ಕೇಣಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ತುಳುವ ಧರ್ಮದ ಗೇನೋ ತುಳು ಸಾಹಿತ್ಯ ರತ್ನ ಮಹೇಂದ್ರನಾಥ್ ಸಾಲೆತ್ತೂರು ಎಂಬರಿರ್ದು ತುಳುವ ಧರ್ಮದ ಗೇನೋ. ತುಳುನಾಡು ದಾಯೆ ಇಂಚಾವೊಂದುಂಡು, ಇಂಚಾಯರ ಕಾರಣದಾಯೆಂದು ಎನ್ನ ಗೇನುಗೆಕ್ಕನ ವಿಚಾರನು ನಿಕಲ್ಲದ ಪಟ್ಟೊನುವೆ. ತುಳುವೆರೆಗ್ ಬೆನ್ನಿ ಸಾಗೊಳಿ ಉಸುಲಾದಿತ್ತನ ತಂದೆ ಬೆನ್ನಿ ಸಾಗೊಳಿಡ್ ಅಕಲು ಬದುಕು ಕಟ್ಟೊಂದಿತ್ತೇರು. ಮಿತ್ತ ಬಾನದೇವೆರು, ತಿರ್ತ್ ನಮನ ತುಂಬಿನ ಭೂಮ್ಯಪ್ಪೆಗ್ ಮಾನಾದಿಗೆ ಕೊರ್ನ ತುಳುವೆರು ಸ್ವಾಮಿ ಭೂಮಿಗೆ ಸರಿಯಾದ ಸತ್ಯ ಧರ್ಮ ನ್ಯಾಯೋಡು ಬದುಕನಕ್ಲು. ತುಳುನಾಡು ಪುರಾಣ ದೇವೆರು ಬರ್ಪುನ ದುಂಬೆ ತುಳುವೆರು ಪಕ್ಕಿ ಪೆರಣಿ ಮರ ದೈಕುಲೆಡ ದೇವೆರನ್ನು ತೂಯಿನಕ್ಲು. ಅಂಚಾದ್ ತುಳುವೆರ ಆರಾಧನೆದ ನಂಬೊಳಿಗಡು ಬನಕುಲು ಬರ್ಪ, ದೈವದ ಊರುವಾದ ನಂಬಿನ ಕಾಟುಕಲ್ಲುಲು ಬರ್ಪ, ಬನತನಾಗೆ ಲೆಕ್ಕೆ ಸಿರಿನ ಊರುಟು ನಂಬಿನ ಮೊದಲ ಕಲ್ಲುಲು ಬರ್ಪ, ಬೆರ್ಮೆರ ಊರುಟು ನಂಬಿನ ಅರಣೆ ಕಲ್ಲುಲು ಬರ್ಪ. ಉಂದೆನು ಪೂರ ತೂನಗ ತುಳುವೆರು ಏರ ಜೇರದ ಮುದೆಲೆಡು ಬನೊಕ್ಲೆನು, ಬನೊಕ್ಲೆ ಮುದೆಲೆಡು ಕಂಡ ಸಾಗೊಲಿನ ಮಲ್ತೊಂದು ಬತ್ತೆರಿಂದ ತೆರೆಯುಂಡು. ಅಂಚಾದ ತುಳುವೆರೆ ಬದುಕುದೊಟ್ಟುಗು ತುಳುನಾಡ ಸತ್ಯಧರ್ಮಲು ಬೆನ್ನಿ ಸಾಗೊಳಿದ ಕಾಪಾದು ಒಟ್ಟು ಬದುಕದ ಕಾಪಾದು ಇತ್ತೇರು. ಪೆದ್ದಿ ಅಪ್ಪೆರ್ದು ಮಿತ್ತ ಮೋಕೆನ ತುಳುವೆರು ಬೆನ್ನಿ ಸಾಗೊಳಿಗೆ ಕೊರೊಂತೇರು. ಬೆನ್ನಿ ಸಾಗೊಳಿ ಕಲ್ಪಾಯಿನ ಎರಿಯಾಕ್ಲೇನು, ಬದುಕು ಕೊರ್ನ ಪೆರಿಯಾಕ್ಲೇನು ವರ್ಷವರ ದೈವದ ನೇಮಕೋಲ ಆದು ಅಗೆಲು ಪಾಡ್ನಗ ಗುರು ಕಾರಣವೆರೆಗ್ಲ ಅಗೆಲು ಪಾಡ್ದು ಮಾನಾದಿಗೆ ಕೊರೊಂತೇರು. ತುಳುವೆರೆಗೆ ತುಳುನಾಡ ತುಳು ಭಾಷೆ ತುಳು ಧರ್ಮನು ಬುಡ್ದು ಬದುಕಿಂಚಿ. ನಮಕ್ ಬಡವಾನಗ ನುಪ್ಪು ಬೋಡು, ಬಾಜೆಲನಗ ನೀರೇ ಬೋಡು, ಕಷ್ಟ ಬನ್ನಗ ನಮ ನಂಬಿನ ದೈವಲೇ ನಂಕ್ ಬೋಡು ವಿನಃ ಬೇತೆ ಏರ್ಲ ನಮ್ಮ ಸಕಾಯಗ ಬರ್ಪುಜೇರು. ನಮಡ ಬೊಳೆನಾತ್ ಪೊಣವಿತ್ತಂದ ನಮ್ಮ ಕೈತಡೆ ಮಾತೆರು ಬರುವೆರು. ಆಂಡ ನಮಡ ದಾಲ ದಾಂತೆ ಆನಗಲ ನಮ್ಮ ಒಟ್ಟುಗು ಪುಣಿ ನಮ ನಂಬಿ ಸತ್ಯಲು ಮಾತ್ರ. ನುಪ್ಪು ನೀರು ಏರೆಗ್ ಬಗೆಯುಜ ಆಯನ ಮಣ್ಣ ಮಿತ್ತ ಬದುಕು ಮುಗಿದನಂದೇ ಲೆಕ್ಕ. ದುಂಬು ಓಲು ಬೆನ್ನಿ ಸಾಗೊಳಿ ಇತ್ತಂಡ ಅವುಲು ಕೂಡು ಕುಟುಂಬ ಗಟ್ಟಿಯಾದಿತ್ತಂಡ. ಏಪ ನಮಕ್ ಪೇಂಟೆದ ಬದುಕುದ ರುಚಿ ಪತ್ತಂಡ ಆನಿಗೆ ಬೆನ್ನಿ ಸಾಗೊಳಿ ಬದುಕುದ ತಂಜನ ಬೆಂಜನ ಮದತ ಪೋಂಡು, ಬೊಲ್ಪುದ ಗಂಜಿ ಮದತದ ಪೋಂಡು. ಪೊಸ ಪೊಸ ಅಡ್ಡೆಲು ಬತ್ತ, ಬೆನ್ನಿ ಸಾಗೊಳಿ ಮಲ್ಪೆರೆ ಬಚ್ಚೆಲು ಸುರಾಂಡು. ದುಂಬು ಕುಟುಂಬಡು ಏತೇ ಜನ ಉಪ್ಪಡು, ಬೆನ್ನಿ ಸಾಗೊಳಿ ಸಂಸಾರದ ಬೆನ್ನಿಯಾದಿತ್ತಂಡು. ಬೆನ್ನಿ ಸಾಗೊಳಿ ಕಂಡ ಏತು ಜಾಸ್ತಿ ಇತ್ತಂಡ ಅಂಚಿ ಇಲ್ಲಗ ಪೊಣ್ಣನ ಕೊರಂತೇರು. ಇನಿ ಬೆನ್ನಿ ಸಾಗೊಳಿ ಇತ್ತನಡೆ ಆಣಗ ಅಪ್ಪೆ ಅಮ್ಮೆ ಇತ್ತಂಡ ಪೊಣ್ಣು ಕೊರಪುಜೇರು. ಓಡೆಗೆತ್ತಿನ ಪರಿಸ್ಥಿತಿ ತೂಲೆ. ಬೆನ್ನಿ ಸಾಗೊಳಿದ ಕಂಡೊಡು ತಾನ ಬೆನ್ಪುನೊಟ್ಟುಗು 10 ಜನನು ಬೆನ್ಪಾದ್ ಅಕ್ಲೆ ಬಡವು ಕಳೆಯಂತನ ಬೆನ್ನಿ ಸಾಗೊಳಿದ ಸಂಸ್ಕೃತಿ ಇನಿ ತುಳುನಾಡದು ಮಯಕಾದ ಪೋತನು. ದುಂಬುದಕ್ಲು ನೆತ್ತೆರಿನ ಬೆಗರಾದ ಮಲ್ತದು ಕಂಡ ಸಾಗೊಳಿ ಮಲ್ತೊಂತೇರು. ಅಂಚಾದು ಅಕ್ಲೆಗೆ ನುಪ್ಪು ನೀರಿಗೆ ಕುಂದೇಲಿ ಇಜ್ಜಾಂಡು. ಕಂಡೊಡು ಕೊಯ್ದು ಊರಿನ ಬಾರನ ಅವೇತೋ ಪಕ್ಕಿಲು ತಿಂದುದು ಬದುಕೊಂತ. ನೇಜಿ ಪಾಡಿನ ಕಂಡೊಡು ನೀರು ಉಂತುದು ಪುನಗ ಅವೇತೋ ನರ್ತೆಲು ತಿಕ್ಕೊಂತ. ಇನಿ ಮರ್ದು ಪಾಡ್ದು ಬೆನ್ನಿ ಸಾಗುಳಿ ಮಲ್ಪುನೆಡ್ದಾದ್ ಅವೆನ ಪೂರ ತೂವೆರೆ ತಿಕ್ಕೊಂದಿಜ್ಜ. ಬೆನ್ನಿ ಸಾಗುಳಿ ಮಲ್ತೊಂದು ಬದುಕೊಂತನ ಬಡವೆರಡ ಬಡಪತ್ತಿ ತಿಪ್ಪು, ಆಂಡ ಬತ್ತನಾಕ್ಲೆಗ್ ಒಂಜಿ ಪುಂಡಿ ನುಪ್ಪು ಪಾಡುನ ತಾಕತ್ತಿತ್ತುಂಡು. ಬಡವು ಬಾಜೆಲ್ಡ್ ಬತ್ತನಕ್ಲೆನ್ ಮೋಕೆಡ್ ಎದುಕೊಂದು ಆಸರು ಕೊರ್ದು ಬಂಜಿ ಬಂಜಾರ ನುಪ್ಪು ಬಲಸುದು ಅಕ್ಲು ಅಟ್ಟೆ ಪೂದಿದ ಕುಲ್ದು ಉನ್ನಗ ತುಳುವೆರ್ಗಾವಂತನ ಕುಸಿನ ಇನಿ ನೆನ್ಪೆರೆ ಸಾಧ್ಯ ಇಜ್ಜಿ. ಅವ್ವೇತೋ ಬಡವು ಬಾಜೆಲ್ಡ್ ಬತ್ತನಕ್ಲೆಗ್ ನುಪ್ಪು ದಾನ ಕೊರ್ನ ಅವ್ವೇತೋ ಅಪ್ಪೆಡಿಕುಲು ತುಳುನಾಡಿತ್ತರು. ಅವುಲು ಸ್ವಾರ್ಥ ಪನ್ಪಿನ ವಿಜ್ಜಾಂಡ್. ತನ್ನ ಜೋಕ್ಲೆಗ್ ನಿಂಗಲದ ಅಡ್ಡೆ ಮಲ್ತು ಕೊರ್ದು ಬತ್ತನಕ್ಲೆಗ್ ಗಂಜಿ ಕೊರ್ನ ಅವ್ವೇತೋ ಅಪ್ಪೆಲ್ಲು ತುಳುನಾಡಿತ್ತೇರು. ತಾನ ಉಣ್ಪುನ ಬಟ್ಟಲೆಡ್ದು ಒಂಜಿ ಪುಂಡಿ ನುಪ್ಪಾಂಡಲ ಬಡವೆರೆಗಂದು ದೆತ್ತು ದೀವಂತನ ಅಪ್ಪೆಲ್ಲು ತುಳುನಾಡು ಇತ್ತೇರು. ತಾನು ತಾಂಕದು ಬೆನ್ನಿ ಸಾಗೊಳಿಗೆ ಬೆರಿ ಎಲು ಆಯಿನ ಎರ್ಲೆನು ದೈವದ ಸಾನ ಕೊರ್ದು ಬೆನ್ನಿ ಸಾಗೊಳಿಗೆ ಮೈ ಸಂದಾಯ ಮಲ್ತಿನ ಎರ್ಲೆನು ಮೈಸಂದಾಯ ದೈವ ಆದ ಸುರುಕು ನೇಮ ನೆರಿ ಕೊರ್ದು ಕುಡುತ ಆವಾರ ಕೊರ್ದು ಆಲಡೆದ ಒಂಜಿ ಶಕ್ತಿಯಾದ ಆರಾಧನೆ ಮಲ್ತಿನಕ್ಲು ತುಳುವೆರು. ಬೆನ್ನಿ ಸಾಗೊಳಿ ಕಂಡೊಗು ಬತ್ತದು ತೊಂದರೆ ಕೊರುಂತನ ಪಂಜಿನ ಪಂಜುರ್ಲಿಯಾದ ಆಲಡೆಲದ ಐನು ಶಕ್ತಿಲೆಡು ಒಂಜಿ ಶಕ್ತಿಯಾದ ಆರಾಧನೆ ಮಲ್ತಿನ ಅಕ್ಲು ತುಳುವೆರು. ಪುದಕುಲು ತೊಂದರೆ ಮಲ್ಪುನ ಪಂಡದು ಪೂಕರದಾನಿ ಪುದಕ್ಲ ದೈವಾದ ಪಕ್ಕಿಲೆಗ್ ಬಿಲೆ ಕೊರ್ನಕ್ಲು ತುಳುವೆರು. 1000 ವರ್ಷ ಬದುಕುನ ಕಕ್ಕೆನು ತನ್ನ ಎರಿಯಾಕ್ಲೆಡ ತಿಂದಿನ ಕಕ್ಕೆಗ್ ನಮ ನುಪ್ಪು ದಿಂಡ ಎರಿಯಾಕ್ಲೆಗ್ ಒಪ್ಪಿತ ಲೆಕ್ಕಂಡ ನಂಬಿನಕ್ಲು ತುಳುವೆರು. ಅಂಚಿ ಮಾನಾರಿಗೆದ ತುಳುವೆರಿನಿ ಪಿದ ಹಿಡಿದು ಬತ್ತಿ ಸಂಸ್ಕೃತಿದ ಆರಾಧನೆಗೆ ಬಿಲೆ ಕೊರ್ದು ತನ್ನ ಆರಾಧನಾ ಸಂಸ್ಕೃತಿನ ಮದತದು ತನ್ನ ತಿಗಲೆಗ್ ತಾನೇ ಕೊಲ್ಲಿ ಕುತೊಂದೆರ್. ಆಂಡ ಇನಿ ಕಂಡ ಸಾಗೊಳಿದಾಂತೆ ಆಟಿದ ದಿನಾಚರಣೆಂದು ಜೋಡು ಪಾಡೊಂದು ಕೆಸರದ ಕಂಡೊಡು ಪದ ಪಂಡದು ನಮನಲ್ ತೊಂದುಲ್ಲ. ಬೆನ್ನಿ ಸಾಗೊಳಿ ಮಯಕಾದ್ ಅವೆ ತೊಟ್ಟುಗು ಇತ್ತನ ಮಾತಲ ಇನಿ ಮಯಕಾದ ಪೋದು ಅವೆಕ್ ಸಂಬಂಧಪಟ್ಟನ ಸೌದಲ ಮಯಕಾತ. ಇನಿ ಇಂಚ ಕಂಡೊಡು ನಲಿಪುನಗ ತುಳು ಅಪ್ಪೆನ ತಿಗಲೆಗ್ ತೊರ್ತೊಂದಲೆಕ್ಕ ತೋಜುಂಡು. ಇನಿ ಪೂರಾ ಕಂಡೊಲು ಪಡಿಲು ಬೂರ್ದು ಅವುಲು ಕಟ್ಟಣಲು ಬೈದ. ಬೆನ್ನಿ ಸಾಗೊಳಿದ ಕಂಡದ ಬರಿಟ್ ಇತ್ತಿನ ನಾಗಬನನ್ ಕಡ್ತುದು ಕಟ್ಟೆ ಕಟ್ಟುದು ಅವುಲು ಇತ್ತಿನ ಮರ್ದ್ ದೈಕುಲು, ಪಕ್ಕಿ ಪೆರಣಿ, ನಾಗಗ್ ಬದುಕು ಇಜ್ಜಂದಲೆಕಾಂಡ್. ಉಚ್ಚುಲು ರಕ್ಷಣೆಗಾದ್ ಇಲ್ಲ ಬಾಕಲಿಗೆ ಬನ್ನಗ ಐನ್ ಗಿಡೆತ. ಅವು ಮಾರ್ಗೊಡು ವಾನದಡಿಕ್ ಬುಡ್ದು ಸೈತ. ದೈವಾರಾಧನೆದ ಮೂಲ ಕಟ್ಲೆ ಬುಡ್ದು ಪಿದಯಿಡ್ದ್ ಬತ್ತಿ ಪೂಜೆ ಪುನಸ್ಕಾರನ್ ಮಾನಿತೊಂದು ದೈವೊನು ದೇವೆರ್ ಮಲ್ತಿನ ಪುರಾಣನ್ ಒತ್ತೊಂದು ದೈವದ ನುಡಿಕ್ ಬಿಲೆ ಕೊರಂದೆ ಪ್ರಶ್ನೆ ಚಿಂತನೆ ಸರಿಂದ್ ಒತ್ತೊಂಡ. ಪ್ರಕೃತಿ ಮುನಿಂಡಲ ದೈವೊಲು ನನಲ ನಮ್ಮ ಕೈ ಬುಡ್ತಿಜ. ಬನೊತ ನಾಗಗ್ ದಾದ ನರಮಾನ್ಯನ ವಸಾಯ? ಮಣ್ಣು ಮುಟ್ಟುದು ನಾಗೆ ಇತ್ತುದು ಮಣ್ಣು ಬುಡ್ದು ನಾಗೆ ಬದುಕೆರೆ ಸಾಧ್ಯನೇ ಇಜ್ಜಿ. ಅಂಚಾದ ಪುನಗ ನಮ್ಮ ತುಳುನಾಡದ ಅವೇತೋ ದೇವೆರು ಅವೇತೋ ದೈವೊಲು ಪಂಡ ದೈವ ದೇವೆರು ಪನ್ಪುಲೆಕ ಬಸ್ರೂರು ತುಳುವೇಶ್ವರೆ, ಬಾರ್ಕೂರು ತೌಳವೇಶ್ವರೆ, ಪಡ್ಡೆದ್ರ ತೌಳವೇಶ್ವರಿ, ತುಳುವನ ಭಗವತಿ ಬೊಕ್ಕ ತುಳುವನ್ನೂರಪ್ಪನ್ ದೇವೆರೆನ ಸುಗಿತೊಂದು ನಮ್ಮ ತುಳುನಾಡಿಗೆ ನನಾಂಡಲ ಎಡ್ಡೆ ದಿನಕುಲು ಬರಡೊಂದು ನಟ್ಟೊನ್ಗತ್ತೆ. ಆಟ ನಾಟಕ ನಲಿಕೆ ತೆಲಿಕೆ ಗೌ.